ಹಾಯ್ ಹಲೋ ನಮಸ್ತೆ ಶ್ರೀ ರಿಯಾನ್ಶ್ ಲಕ್ಷ್ ಯೂಟ್ಯೂಬ್ ಚಾನಲ್ಗೆ ನಿಗಲಿಗೆ ಮಾತಾಡಕ್ಲ ಸ್ವಾಗತ. ಗಂಟೆ ಆತದ ಏಳು ಐನ್ ಆತದ. ಇನ್ನು ವಿಶೇಷ ಏನಪ್ಪ ಅಂದ್ರೆ ಯಾನ್ ಲಕ್ಕೋದು ಏನೋ ಮಗೆ ಲಕ್ಕದು ರೆಡಿ ಯಾರಪ್ಪರ ರೆಡಿ ಮಲ್ತದಿಲ್ದೆ ಗುಡ್ ಬಾಯ್ ಕೂಡ ಬಿಟ್ಟೆ ಮೂಲುಂಟು ఆయనైతే మీ పరపోరండి చలో ఒక్కటి ಇನ್ನೇಂಕರು ಒಂದಂ ಬೇಗ ರೆಡಿ ಆದ್ಕುಂಟ ಒಂದಂ ಬೇಗ ಪಂಡ ಒಂದಂ ಬೇಗ ಅರ್ಧ ಗಂಟೆ ಬೇಗ 6 o'clock ಮತ್ತೆ ತಿನ್ನೊಂದಲ್ಲೇ ಮಗೆ ಏನೇ ಡ್ರ್ಯಾಗನ್ ಫ್ರೂಟ್ ಬಿಡೋರಿ ಅವಲಲ್ಲೇ ಪೋಂಕರು ಎಲ್ಲ ರೆಡಿ ಕಾಫಿ ಬರೋದಲ್ಲೇ ಚಲೋ ಯಾನ್ಲೈತೆ ಮಗಳು ಫೋನಾಗ ಪೋಡೊಂದು ಇನ್ನೊಂದು ಲೈಕ್ ಒಂಚೂರು ಬಾಚಿಗೆ ತಂದ್ಕೊಂಡು ಹೀಗೆ ಚಲೋ ಎಂಚ ಕಲ್ಕೊಂಡು ಏನೋ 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 ಅಂತ ಹಾಯ್ ಮಾತೇರಿಗ್ಲಾ ಗಂಟೆ 11 ಜಾಂಡ್ ನಿಗಲ್ಲ ಮತ್ತೆ ಅಟ್ಟಿಲ್ಲ ಆಂಡ ಅಂದತೆ ನಿನ್ನೆ ನೀ ಕೆಲಸನೇ ಆತಚಿ ಮರ ಕುಂಟರ್ದು ನಾಡು ನೆಲ ಹೊಚ್ಚರೆ ಬಾಕಿಂಡು ಇತ್ತ ಆಡು ಮನೆ ಟಿಫಿನ್ ರೆಡಿ ಆಂಡು ಒಕ್ಕ ಕೈ ಪೆಂಕ್ ಒಂಚೂರು ಉಂಟು ಕೊಡ್ದ ಕೋರಿದ ಚೂರು ಎಪ್ಪುನು ಕವಿತೆ ಆಯ ಬೆತ್ತಡ ಇಲ್ಲಿ ಆಯ ಬೆತ್ತಡ ಆಯಾಗ ಕೋರಿ ಪಸಂದ ತಿಂತೆ ಒಂಚೂರು ಇಂಕಲೆಗ ಹೊಡತೆ ಇತ್ತೆ ನನ್ನ ಮಲ್ಪುಡು ಏನೋ ಮಲ್ಪುನು ಗೊತ್ತಜ್ಜಿ ನೀ ದಾಲ್ ಮಲ್ಪೇನು ದಾಲ್ ಬೊಕ್ಕ ತರಕಾರಿಡು ಒಂದುಂಡು ಪೀರೆ ಉಂಡು ಅಂತ ಕಂತಿನ ಪೀರೆ ಸುಕ್ಕೆ ಮಲ್ಪೋಡು ಮತ್ತು ಶಿಮ್ಲಾ ಮಿರ್ಚಿಲ ಉಂಡು ಹೂವಂಡಲ ಒಂಜಿ ಬಾಜಿ ಮಲ್ತಂಡ ಯಾವುದು ದಾಲ್ ಮಲ್ಪೇನಿ ಸಾದಾ ಬೊಕ್ಕ ಕಾಂಡೆ ಸೂರನ್ ಬತ್ತ ಇದೆ ಆಂಡ ತೂಡು ಸೂರನ್ ಫ್ರೈ ಮಲ್ಪೋಡು ಒಂಚೂರು ಇಜಿಂಡ ಸೆಂಡಿಗೆ ಕೈ ತುದುನ್ಪಿನಿ ಚಲೋ ಇತ್ತೆ ಡಬ್ಬ ಪೂರ ಆಂಡ ರೆಡಿ ಕುಂಟು ತೂಪೇನು ಕುಂಟ ಆತಂಡ ಆಜಿಟ್ರೆ ಪಾಡುವೆ ಬೊಕ್ಕ ಸ್ಕೂಲಿಗೂ ಪಿದಾಡ ಈಗಲೇ ಬೊಕ್ಕ ತಿಕ್ಕು ಇದು ಸ್ಕೂಲ್ ಹಿಡಿದು ಬತ್ತ ಆಣೆಂಕಲ್ಲ ತಿರ್ತಿರ್ದು ಬನ್ನಾಗಾಯನ ಬುಲ್ಪಟ ಏನ ಬೋರ್ಡ್ಗೆ ಆಗಿ ಐಸ್ ಕ್ರೀಮ್ ಬೋರ್ಡ್ಗೆ ಇತ್ತೆ ಈ ವರ್ಷಗೆಲ್ಲ ಐಸ್ ಕ್ರೀಮ್ ತಿಂತಾರೆ ಐಕಿತ್ತೇನ ಹೇಗಂದು ಫಾಲೂದಾದ ಮಿಕ್ಸ್ದ ಪೌಡ್ರ್ ಇರ್ತದೆ ಹೇಗಿತ್ತೇನು ಫಾಲೂದೆಲ್ಲ ಕಮಲ್ತದೆ ಕೊರೊಂದಿಲ್ಲ ಇಲ್ಲ ಚಲೋ ನಲ್ಪದು ಪಕ್ಕ ಏನು ಕಾಟಿಲ್ಲ ಆ ಒಡ್ನಲ್ಲಿ ದಾಲ್ ಬೇಯ್ಪ ಆಯ್ತಿರ್ತದೆ ದಾಲ್ ಬೇಯ್ ತಾಂಡು ಇದನ್ನ ನಾಯ್ಕ ಒಗ್ಗರಣೆ ಕೊಂಡ ಆಡು ಇಂಜಿ ಪಕ್ಕ ಬಾಜಿ ಮಲ್ಪೊಡು ನನ್ನ ಸುತ್ತ ಬಾಜಿ ಮಲ್ಪೊಡು ಗಂಟೆ ಆಡಿದ್ದೆ 12 ಕಾಲು ಮಂದಿ ಅವನ ಸಣ್ಣ ರೆಡ್ಡರೆ ಮುಟ್ಟ ಹಾಕೋದು ಅದ ಮುಟ್ಟ ಹಾಕೋದು ಚಲೋ ಇತ್ತೆ ಒಂದೆನ್ನ ಆಡು ಆಲ್ಮೋಸ್ಟ್ ಅಲ್ಲೇ ತುಳಿ ತಿಕ್ನೆಸ್ ಬೈದುಂಡು ಇತ್ತೆ ನಾವೇನೊಂಚೂರು ಗ್ಲಾಸ್ಗೆ ಪಾಡ್ದು ಮತ್ತೆ ಮುಂಡಾರು ದೀಪ ಒಂದು ಫ್ರಿಜ್ ಅಡ್ದಿಕ್ಕ ತಂಡವರೆ ಒಂಚೂರು ಬೆಚ್ಚ ಉಂಡತೆ ಒಂಚೂರು ಚಪ್ಪಾಯಿ ಬೊಕ್ಕ ಆಯಾಗ ಕೊರ್ಕಂದು ಏನು ಅವಸ್ಥೆ ತುಲೆಗೆ ಒಟ್ರಾಸಿಲ್ಲ ಇಂಕ ಸೆಕ್ಕೆ ಎಕ್ಕೊಂಡತಿ ಮರಲೆಲ್ಲ ಕಾಪ ಈಗ ಒಟ್ರಾಸಿಲ್ಲ ಅಂತಾರೆಲ್ಲ ಕಟ್ಟದ ತಲ್ಪಡ್ಚಾವೇನಂತದ್ದು ಯಾನು ಇಂಚಿನ ಒಪ್ಪನಿಲ್ಲ ಟೇಸ್ಟ್ ಮಲ್ಪೋರೆ ಅವನು ತುಲೆ ಅಲ್ಲ ಟೇಸ್ಟ್ ಮಲ್ಪಿಗೆ ಬತ್ತೆ ಟೇಸ್ಟ್ ಮಲ್ಪರೆ ಅವು ಬೆಚ್ಚೊಂಡು 1 ಮಿನಿಟ್ ರುಕೋ ಬೆಚ್ಚೊಂಡು ಬೆಚ್ಚ ಬಾಪ್ರೇ ಹಾಂ ಆಡು ಇತ್ತ ಪಾಡುವೆನ ಬೊಕ್ಕ ಇರೆಗೆ ಕೊರ್ಪೆ ಓಕೆ ಹಾಂ ಪಾಡುವೆ ಒಳ್ಳೆ ಬೆಚ್ಚ ಹವ ಪೋಂದುಂಡು ಯಾವತ್ತೈತೆ ಹಾಂ ಚೂರು ತೂಲೆ ಎಂಚಾಪಡೊಂದು ಚೂರು ನಮ್ಮವೇನ ತಂಡ ಮಲ್ಪಗ ಓಕೆ ನೆಟ್ಟಂತ ಉರಿದ ಎಮ್ಮಿ ಪುಡಿ ಎಮ್ಮಿ ಐಸ್ ಕ್ರೀಮ್ ಪುಡಿ ತಿನ್ರೆ ಬಲ್ಲಿ ಹಾಂ ಬಾರಿಶ್ ಬರ್ಪುಣತೆ ಬಾರಿಶ್ ಬಣ್ಣಗ ಐಸ್ ಕ್ರೀಮ್ ತಿಂಡೆ ಏನು ಹಾಪುಣ್ ಮಗ ತಂಡ ಹಾಪುಂಡೆ ಏನು ಹಾಪುಣ್ ಬಲ್ಲ ಐಸ್ ಕ್ರೀಮ್ ತಿಂಡ ಉದ್ಲ ಅವು ಪಡಿ ಮುಟ್ಟಚ್ಚಿ ಮುಳ್ತುಲೆ ಬಾರಿಶ್ ಬಣ್ಣ ಐಸ್ ಕ್ರೀಮ್ ತಿಂಡೆ ಏನು ಹಾಪುಂಡು ಹಾಂ ಉಲ್ಟಿ ಹಾಪುಂಡೆ ಹಾಂ ಕಾಶಿ ಹಾಪುಣ್ ಬಕ ಇಜ್ಜೆ ಅವಿನಿತ್ತೇನು ಒಂತೆ ಪಡ್ತು ದೀದಿ ತೊಟ್ಟೋಜುಡು ಅವೇ ತೋಪುಡು ದೀದಿತ್ತು ಏನು ಚಪ್ಪೆ ಅದಿತ್ತು ಪಿತಾಯಿಡೆ ನಾನು ಕಾಚಿದಕ್ಕೆ ಪಾಡಿ ತುರಂತ ಕಾಚಿದಕ್ಕೆ ಟ್ರಾನ್ಸ್ಫರ್ ಮಲ್ತೆ ಯಾರಿಗೆ ಗೊತ್ತಲ್ಲ ಪ್ರಾಬ್ಲಮ್ ಆಗೋದು ಬೊಕ್ಕ ಬೆಚ್ಚ ಕಾಚಕ್ಕೆ ಪಾಂಡ ದರ ಆಪು ಜೊತೆ ಯಾರಿಗೆ ಗೊತ್ತು ಒಪ್ಪಡೆ ಅವು ಮಲ್ತೇನು ಮಲ್ತು ದೀಯತ್ತ ಈಗ ಸ್ಯಾಂಡ್ವಿಚ್ ಉಂಡೇನು ಸ್ಯಾಂಡ್ವಿಚ್ ಉಂಡು ಪಂಡೇನು ಅವು ಬುರ್ಚಿಗೆ ಆಯ್ತು ಬೊಕ್ಕತ್ತೆ
ಕೋರಿಲ ಉಂಡು ಬಂಡಾಯನು ಚಿಕನ್ ಉಂಡು ಬನ್ನೊಂದಿಲ್ಲ ಅವಲ ಬಡ್ಸಿ ಬನ್ನೊಂದಿಲ್ಲ ಏನೇ ಇಜಿಂದ ತಿನ್ಪೆ ಒಂಚದಲ್ಲ ಚಿಕನ್ ತಿನ್ನಾಗ ದೋಸೆ ಅವಳು ಇತ್ತನ ದೋಸೆ ಮಲ್ದಜಿಯನ ದಿನೋಡೇನ ನೀರು ದೋಸೆ ಅಂತ ಸಾಕಾಪುಡ ಈಗ ಚಪಾತಿ ಉಂಡು ಅಂಚೆ ಚಪಾತಿ ಬೀಟ್ ಉಂಡು ಮಂತು ಕೊರ್ಪುಂಡ ಚಪಾತಿ ಮಂತು ಕೊರೋಲಿ ಆಗ ಬೊಚ್ಚೆ ಬನ್ನೊಂದಿಲ್ಲ ಚಿಕನ್ ಬಡ್ಸಿ ಬನ್ನೊಂದಿಲ್ಲ ಇತ್ತೆ ಬೊಕ್ಕಾಯಿ ಮೂಡ ಇಲ್ಲಕ ತಿನ್ಪಿತ್ತೆ ಐಸ್ ಕ್ರೀಮ್ ತಂದಿಡಲು ಇತ್ತೆ ಅವರ ತಿನ್ನಿ ಬೊಕ್ಕಾಗಿ ಸಮಾಧಾನ ಹಾಕೊಂಡು ಮನ ಶಾಂತಿ ಹಾಕೊಂಡು ಬೊಕ್ಕ ತಿನ್ಪೆ ಅದಕ್ಕಿಂತ ತಿನ್ವೆ ತೀಗೆ ತುಪ್ಪ ಇತ್ತಂಗೆ ನೆಕ್ಸ್ಟ್ ಏನು ಮಲ್ಪುರ್ ಪಂಡೆನ ಅಡಿಲ್ಲ ಆತು ದಾಲ್ ಬೀಪದಿ ಇತ್ತು ಅನ್ಪಂಡತೆ ದಾಲ್ ಬೇಯ್ತಾತಂದು ನನಗೆ ಒಗ್ಗರಣೆ ಪಾಡೋದು ಬೊಕ್ಕನ ಬಾಜಿ ಮಾಡ್ಕೊಂಡು ಪೀರೆ ಉಂಡು ಒಂದು ಎಲ್ಲಿ ತುಂಡು ಪೀರೆ ಉಂಡು ಮರಳಿ ಮಲ್ಪದ ಅರ್ಧ ದೀತಿನ ಪೀರೆ ಉಂಡು ಒಂದು ಕೊಟ್ಟಿಗೆ ಅವು ಮಲ್ಪ ಇಜಿನ ಖಾಲಿ ದಾಲ್ ಗುಪ್ಪಾಡಬಾರ್ದು ಉಂಪೆ ನಿಂಗೆ ಮಲ್ಲ ಜಿಂಗೆ ಚಲ ठीक है चलो बक्का तिक्का अल्ले पुले तिक्का लायक पुले लायक आइस क्रीम लेका चप्पाड़ हाथ कुछ टेस्ट देखते हैं ಆಡಿತ್ತೆ ಯಾವ ಅಂತ ಬಂದು ಮಲ್ಪಗ ಚಲೋ ಕಲೆದಾಗ ಕಟ್ ಮಾಡೋದು ಎನ್ನತ್ತೆ ಏನನ ಮಲ್ಪರ ಪೋದಿ ಏನನ ಆಡವು ಯಾನ್ ಪಂಡತೆ ದಾಲ್ ಮಲ್ತೊಂದಿಲ್ಲ ಅಂತ ದಾಲ್ ಮಲ್ತಾನ ಬೇಯ್ಪಾದ್ಲ ಆಡೇನ ದಾಲ್ ಫ್ರಿಜ್ ಡಿಂಚ್ರಿ ಏನ ಬಾಜು ಉಂಡು ತೂರಪೊನಗ ಇಂಕ ಇಟ್ಟು ಒಂಜಿ ಕಾಚ್ಕೊಂಬಿಡ ತೋಚಿಂಡು ಚೂರು ಎತ್ತಿನ ಅರ್ಧ ತುಂಡು ಬೊಕ್ಕ ಒಂಜಿ ಕ್ಯಾರೆಟ್ಲ ಎತ್ತಾನೆ ಏನೆಣ್ಣೆ ನಾನು ಇಂಚಿನ ದಿನ ಒಂದು ಹಾಳು ಹಾಕೊಂಡು ಏನು ಅಲ್ತೆ ತುಂಬ ಮಲ್ತೆ ದಾಲ್ಗೆ ಪಾಡ್ಯ ಸಾಂಬಾರು ಪುಡಿ ಪಾಡ್ಯ ಬೇಯ್ಪಾದ ಗುಡಿ ಸಾಂಬಾರು ಅಣಿತು ದಾಲ್ ಬೋದೆನ್ನತ್ತೆ ಸಾಂಬಾರು ಆಣೊಂಚು ಲಾಯ್ಕದ ಗಮ್ ಬರೋದುಂಡು ಸಾಂಬಾರು ತೋಜಾವೆ ಸಾಂಬಾರು ರೆಡಿ ಆಡಡೆ ಹೇಗೆ ಬೋಪ್ಲ ಕೂಡ ಬಾಟಲ ಆಯ್ಕಾಂಡ್ರಿ ಮತ್ತೆ ಬಾಜಿ ಮಲ್ಪುಜಿ ಐಕ್ ನನ್ನ ಕೂಡ ಬಾಜಿ ಮಲ್ಪುಜಿ ಸಾಂಬಾರು ಆಡದೆ ಚಲೋ ಇಟ್ಟು ಉಂಟ್ರೆ ಹಾಕೊಂಡು ಲಾಯ್ಕ್ ಆಡೋಂಚು ಅವೇನು ಏನೇನು ಮಲ್ಪರ ಹೋಯ್ತು ನಾನು ಏನು ಬೇತೇನೆ ದಾಲ್ ಮಲ್ತದವು ಮಲ್ತೆ ಬೇತೇನೆ ಆಡೊಂದು ಬರ್ಲಾಯ್ಕ್ ಆಡ್ಕೊಂಡು चलो रेड उनका क्या कर रहे हो आप क्या हो ये हो लाइक उंडे लाइक उंड बनले चलो इतने रेड वनस मल्पुगा सांबार बका राइस बेच बेचा निकल पर वनस मल्तारे ಏರ್ ಪರ್ ವನಸ್ ಮಲ್ದ ಜರ ಮಲ್ತಿಗೆ ತೊನ್ಲೆ ಚೊಲೆ ಅನ್ ಬೊಕ್ಕ ತಿಕ್ವೆ ಜಸ್ಟ್ ಉಂಡ್ರೆ ಕುಲ್ನಿ ಆತೆ ಮಾರೇರೆ ಬರ್ಸ ಪಕ್ಕ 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 ಕುಂಟು ಕಲ ಪಾಡ್ಗ ಪೂರಾ ಚಂಡಿ ಆಪುನಿಗಿಂದ ಯಾಕೆನ್ ಪೂರ ಉಲೆ ಪಾಡ್ವೆ ಬೊಕ್ಕ ಚಂಡಿ ಅಂಡ ಬೊಕ್ಕ ನುಂಗಾರೆ ಅವು ಬಾರಿ ಬಂಗೊಂಡು ಅದಕ್ಕಿಂತ ವನಸ್ ಮಲ್ಪನಲ್ಲ ಅರ್ಧೊಡ್ಲು ಹಾಕ್ಕೊಂಡು ಬಲ್ತಿನ ಚಲೋ ಒಂದು ಪುರ ಪಟ್ಟ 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 ಕಲ ಪಾಡ್ದು ಅಲ್ಲೇ ತೋಜುಂಡು ಅಲ್ಲೇ ಒಂದು ಜೋರಡೆ ಬರ ಶುರುವ ಚಲೋ ಬಂದ್ ಮಾಡ್ತಾರೆ ಚಲೋ ನನ್ನ ಉನ್ಕ ಸ್ಕೂಲ್ ಹೋದ್ ಬತ್ತೆ ಅನಿತ್ತೆ ಆಯನ್ನೆಲ್ಲ ಸೊಂದು ಬತ್ತೆ ಬಣ್ಣಗಳಿದೆ ಪೂರ ಚಂಡಿ ಪುಂಡಿ ಎಂಚ ಪಡ ಬರ್ಸ ಬತ್ತದತ್ತು ಬರ್ಸ ಓರಣೆ ದರ್ರ ಬತ್ತನ ಅದ ಕಡೆ ಒನಸ್ ಮಲ್ಪನಾಗ ಯಾನು ನನ್ನ ಯಾನು ಶಾಲೆಗಳ ಬರ್ಸದಲ್ಲಕ ಇತ್ತಂಡು ಬರೂ ಪಂದ್ಯಾನ ರೇಂಕೋಟೆ ಪಡಂ ಪೋತೀನಿ ಬೊಕ ಅರ್ಧೋಡು ಎಂಕು ಸ್ಕೂಟಿಡು ಎಂಚ ಪಾಡ್ಯಾನು ಉಂತಾದ ಬೊಕ ಅವ್ಲು ಪೂರ ರಗಾಲೆ ಹಾಪಡು ಬಾಲೆಗ್ಲ ಎಂಕ್ಲ ಇರುವೆರ್ಲ ಎಂಕುಲು ರೇಂಕೋಟ್ ಪಡಂ ಪೋತೀನಿ ಅವು ರೇಂಕೋಟ್ ಉಲಾಯ್ಡು ಬರ್ಸೆನ್ ಜೊತೆ ಬೆಚ್ಚೋಗು ಪೂರ ಚಂಡಿ ಅನ್ನ ರಕಶಿ ಇತ್ತು ಬತ್ತದ ಮೀನಿ ಅನ್ ಕೂಡ ರಡ್ಡುಗೊಂಡು ನೀರು ಬೈತೊಂಡೆ ಬೇತಂಗಿ ಪಾಡ್ದು ಇತ್ತೆ ಆಯಾಗಿತ್ತೆ ತಿಂದ್ರ ಕೊರಡು ಕೊರೆದ ಕೈಪುಂಡು ಒಂಚೂರು ಐಟ್ ಕೊರ್ಪ್ಯಾನ ಆಯಾಗ ಬೊಕ್ಕ ಕೊರ್ದಾಯ ಬೊಕ್ಕ ಒಂಚೂರು ಗೊಬ್ಬು ಆಯೆ ಗೊಬ್ಬುದು ಬೊಕ್ಕ ಓದುದು ಬೊಕ್ಕ ಆಡ್ ಆಚ್ಕ ದಿನ ಕತಾಮ್
ಸೊ ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ಪೊಡುಂದೆ ನಂದಲ್ಲೇ ತೋ ನಮ್ಮ ನೆಕ್ಸ್ಟ್ ದ ವ್ಲಾಗ್ ಉರ್ತಿಕ್ಕಗ ಎರೆ ಪುರ ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಬಾಯ್.